ನಮಸ್ಕಾರ ಮಾತೆರೆಗ್ಲ ಏನಿತ್ತ ವೀಡಿಯೋಡು ಪೆದ್ಮೆದೆಲ್ಲೆ ಕೊರ್ಪಿನಂಚಿನ ಪಜ್ಜಿಗಾಡೆದಿನ ನೆಂಚ ಮಲ್ಪುನೋದು ಪಂದುಕೊರೊಂದುಲ್ಲೆ ಒಂದು ಮಾತೆರೆಗ್ಲ ಗೊತ್ತಿಪ್ಪುನಂಚಿನನೆ ಗೊತ್ತುಪ್ಪಂದಿ ನಕ್ಲಿಗೆ ಹೆಲ್ಪ್ ಆಡ್ ಬಂದು ಈ ವಿಡಿಯೋ ಮಲ್ತೊಂದುಲ್ಲೆ ಸುರುಕು ನೆಕ್ ಬೋಡ್ತಿನಂಚಿನ ಸಾಮಾನು ಏನಂತ ಪನ್ಪೆ ಒಂತೆ ನೆಯ್ಯಿ 2 ಚಮಚದಾತು ಬೊಕ್ಕ ಒಂಜಿ ಬುಂಡಿದಾತು ಕೊತ್ತಂಬರಿ ಬೀಜ ಉಂಡು ಐಡ್ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಒಂಜಿ ಚಮಚದಾತು ಓಮ ಒಂಜಿ 1/4 ಚಮಚದಾತು ದಾಸೆಮಿ ಒಂಜಿ 1/4 ಚಮಚದಾತು ಮೆಂತೆ ಐಡ್ ಬೊಕ್ಕ ಒಂಜಿ ಚಮಚದಾತು ಒಂದು ಜೀರ್ದೆರಿ ಒಂಜಿ ವಾಲೆಬೆಲ್ಲ ಕೊರ್ನ ನೆತ್ತೇರು ಮಾತ ಹಾಪುಂಡು ಬೇಗ ನೆತ್ತೇರು ಹಾಪಿನ ಈಗೋಸ್ಕರ ವಾಲೆಬೆಲ್ಲ ಗೆತ್ತೊಂದೆ ಮಾಮೂಲಿ ಬೆಲ್ಲ ಪಾಡೋಲಿ ಬೊಕ್ಕ ಈ ಪೂರ ಸಾಮಾನ್ಲ ಕಡೇರ ಪಾಡೋಡು ನೆಯ್ಯಿ ಬೊಕ್ಕ ವಾಲೆಬೆಲ್ಲನ ಬುಡ್ದು ಬೊಕ್ಕದ ಪೂರ ಸಾಮಾನು ಕಡೇರ ಪಾಡೊಂದುಲ್ಲೆ ಪುದರ್ಡೆ ಎತ್ತಿಲಕ್ಕ ಪಜ್ಜಿ ಕಡೆದಿನ ಪಂಡ ಪಜ್ಜಿ ಸಾಮಾನ್ನೇ ಪಾಡೋಡು ಪೊತ್ತು ದೀತಿನ ಹತ್ತೊಂದು ಪೂರ ಸಾಮಾನ್ಲ ಪಜ್ಜಿಯೇ ಪೆದ್ಮೆದೆಲ್ಲಿಗೆ ಪಜ್ಜಿ ಕಡೆದಿನೇನು ದಾಯ ಕೊರ್ಪೇರು ಪಂಡ ಒಂಜಿ ಪೇರಾಯರೆಗೋಸ್ಕರ ಸುಮಾರು ಜನಕ್ಕೆ ಪೇರು ಮಾತ ಕಡಿಮೆ ಆಯ್ಪುಂಡು ಪೇರಾಯರೆಗೋಸ್ಕರ ಈ ಪಜ್ಜಿ ಕಡೆದಿನೇನು ಕೊರ್ಪೇರು ಬೊಕ್ಕೊಂಜಿ ದಾಯಿಗೆ ಪಂಡ ಈ ಪೆದ್ಮೆದೆಲ್ಲೆಗೆ ತಾಕತ್ತು ಬರ್ರೆಗೋಸ್ಕರ ಸುಮಾರು ನೆತ್ತೇರು ಮಾತ ಪೋದು ತಾಕತ್ತು ಕಮ್ಮಿ ಆದಿಪ್ಪುಂಡು ಅದಕ್ಕೋಸ್ಕರ ತಾಕತ್ತು ಬರ್ರೆ ತ್ರಾಣ ದಿಕ್ಕೆರೆಗೋಸ್ಕರ ಈ ಪಜ್ಜಿ ಕಡೆದಿನೇನು ಕೊರ್ಪೇರು ಅವನೇನು ಗೆತ್ತೊನ್ನಾಗ ಬಂಜಿಗೆ ಬರೋಡು ಮೋಂದೆಕ್ಕದು ಬತ್ತಿನ ಕೂಡಲೇ ಸುರುಕು ಪಜ್ಜಿ ಕಡೆದಿನೇನೆ ಕೊರ್ಪೇರು ಏಪ ಕೊರೋಡು ಪಂಡ ಪೆದ್ದಿನ ಎಡುಮನೆ ದಿನಕ್ಕೆ ಪಜ್ಜಿ ಕೊರ್ಪಿನೇನು ಸುರು ಮಲ್ಪೇರು ಕೊರ್ರೆ ಒಂದೊಂದು ಥರ ಇಪ್ಪು ಎಂಕ್ಲಲ್ಪ ಎಡುಮನೆ ದಿನಕ್ಕೆ ಪಜ್ಜಿ ಕಡೆದಿನೇನು ಕೊರ್ಪೇರು ಸುರು ಕೊಂಜಿ ಪೆದ್ದಿನ ಮೂಜಿನ ದಿನಕ್ಕೆ ಈ ಸೇವ್ದ ದಂಟದ ಪಲ್ಯ ಕೊರ್ಪೇರು 4ನೇ ದಿನಕ್ಕೆ ಓಮದ ಲೇಹ ಕೊರ್ಪೇರು 7ನೇ ದಿನಕ್ಕೆ ಬೆಳ್ಳುಳ್ಳಿದ ಮರ್ತು ಕೊರ್ಪೇರು ಎಡ್ಮನೆ ದಿನಕ್ಕೆ ಪಜ್ಜಿ ಕಡೆ ದಿನ ಕೊರ್ಪೇರು ಒರ್ಮನೆ ದಿನಕ್ಕೆ ಪಲಾದ್ಯ ಕೊರ್ಪೇರು ಕೆಲವು ಕೊಡಿಡು 14 ದಿನಕ್ಕೆ ಮೆತ್ತದ ಮರ್ದನ್ ಕೊರ್ಪೇರು ಕೆಲವೊಂಜಿ ಕೊಡಿಡು ಒಂಜಿ ತಿಂಗಳು ಆಯಿ ಬೊಕ್ಕ ಮೆತ್ತದ ಮರ್ದು ಕೊರ್ರೆ ಸುರು ಮಲ್ಪೇರು ಈ ಪಜ್ಜಿ ಕಡೆ ದಿನೇನು ಎಡ್ಮನೆ ದಿನಕ್ಕೆ ಕೊರ್ರೆ ಸುರು ಮಲ್ತನ್ನಾಡು ಇತೇ ದಿನ ಕೊರಡು ಪಂದು ದಾಲ ಇಜ್ಜಿ ಎತ್ತು ದಿನಲ ಕೊರೋಲಿ ತ್ರಾಣಗೋಸ್ಕರ ಕೊರ್ಪಿನ ಪೇರಾಯರೆಗೋಸ್ಕರ ಕೊರ್ಪಿನತೆ ಅಂಚಾದಿ ಎದ್ದಿನಲ ಕೊರೋಲಿ ಕಡೆದಾತನು ಸಣ್ಣ ಮಲ್ತು ಕಡೆಯೋಡು ಹೊರ ಕಲ್ದೆಕ್ಕಿನ ನೀರು ಪಾಂಡಲ ಬೋರ್ಡ್ ಹಾಕೊಂಡು ಹೊರ ಕಲ್ದೆಕ್ಕಿನ ನೀರ್ಲ ಬೋಡು ಐಡ್ ಬೊಕ್ಕ ಒಂಜಿ ಮಣ್ಣದ ಬಿಸಲೇಡಿಯಾನು ಒಂಜಿ ಚಮಚದಾತ ನೆಯ್ಯಿ ಪಾಡ್ದೆ ಐಡ್ ಬೊಕ್ಕ ನಮ್ಮ ಕಡೆ ದೀತಿನೆಲ್ಲ ಐಕೆ ಕೂಟೊಂದುಲ್ಲ ಸಣ್ಣ ಮಲ್ತು ಕಡೆಯೋಡು ನಂಗೆ ಪರ್ನಾಗ ತುಂಡುದಲಕ ತಿಕ್ಕುಂಡು ಎಡ್ಡೆ ಹಾಪುಜವು ಸಣ್ಣ ಕಡೆಯಿಂದ ಲೈಕ್ ಹಾಕೊಂಡು ಸಮ ಒಂದು ಕೊದ್ದಿಯೋಡು ಉರ್ಕರ ಒಂದು ಮಿತ್ತು ಬರ್ಪುಂಡು ಸಮ ಕೊದ್ದಿ ಬೊಕ್ಕ ಚಮಚ ಪಾಡ್ದಿಂಚ ತಿರ್ಗ ಒಂದು ಎಪ್ಪೋಡು ಸೂಲ ಅಂತ ಮೆಲ್ಲ ದಿವೋಡು ಫುಲ್ ಲೋ ಫ್ಲೇಮ್ಡೆ ದಿವೋಡು ಉರ್ಕರದ ಪಿದಾಯಿ ಬೂರುಡು ಐಕಿಂಚ ತಿರ್ಗ ಒಂದು ಎಪ್ಪುಲೆ ಹೊರ ಸಮ ಕೊದ್ದಿದಾಯಿ ಬೊಕ್ಕ ಇತ್ತೇನು ಒಂಜಿ ವಾಲೆಬೆಲ್ಲನ ಪೊಡಿ ಮಲ್ತು ಪಾಡೊಂದುಲ್ಲೆ ಚೀಪೆಗೋಸ್ಕರ ಪಾಡ್ನು ಆತೆ ನಿಕ್ಲೆಗ್ ವಾಲೆಬೆಲ್ಲ ತಿಕ್ಕಜಿನ ಮಾಮೂಲಿ ಬೆಲ್ಲ ಪಾಡೋಲಿ ಕಪ್ಪು ಬೆಲ್ಲ ತಿಕ್ಕಂಡು ಎಡ್ಡೆ ವಾಲೆಬೆಲ್ಲ ತಿಕ್ಕನ್ನಕ್ಲೆಗ್ ಒಂಚೂರು ದಪ್ಪ ಹಾಪುಂಡಲೆ ಇತ್ತು ಒಂಚೂರು ದಪ್ಪ ಒಂದು ಬೈದನೊಂದು ಸಮ ಕೊದ್ದುದಾಯಿ ಬೊಕ್ಕ ಒಂಚೂರು ದಪ್ಪ ಹಾಪುಂಡು ಆತ್ ನೆಟ್ಟ ಕೊದಿಪಾಡು ನೇನು ಆತಂಡಿತ್ತೆ ಒಂದು ಪದ್ಮೆದೆಲ್ಲೆ ಕೊರ್ಪಿನಂಚಿನ ಪಜ್ಜಿ ಕಡೆದಿನಿ ನೆಂಚ ಮಲ್ಪನೊಂದು ತೀಯರತ ಇನ್ನಿತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆತಂಡ ಲೈಕ್ ಮಲ್ಪನೇನು ಮದ ಪೊಡ್ಚಿ